ಬಾರಿ ಬಾರಿ ವ್ಯವಸ್ಥೆ. ಕಾಲ ತೊಂದರೆ ಕೊಲ್ಯ ನಿನ್ನ ಅನ್ನಗಾರರು ಆತು ವ್ಯವಸ್ಥೆ ಮಾಡ್ತೇನೆ. ಆ ಕುರ್ಚಿನ ತಿರ್ಚಿದ್ದೆ ಕುಲ್ದಿ ಬಿಡಬಿಟ್ಟು ಪಂಚಿ ಪಂಚಿ ತುಂಬೋಗ್ನ ತಂದೆ ಐದು ತುಂಬೋಗ್. ಅಲ್ಲ, ಅಲ್ಲ, ಅಲ್ಲ. ನೀರು ಬಾಕಿ. ಸ್ವಾಮಿ. ಬೇಲೆ ತಕ್ಕದೆಲ್ಲ ಬಂಗ. ನಾನು ಪೆಟ್ಟಿಂದು ಸೈಪರ್. ಹಿಂಗೆ ಬಂಗ ಇದ್ಯತೆ. ಹಾಗೆ ಇನ್ನು ಕುತ್ತೊಂಡೆ. ಹಿಂಗೆ ಬಂಗ ಇದ್ದೆ ನಂಗೆ ಇದ್ರಾಜ್ಯಕ್ಕೆ చెప్పున ಕಲ್ಲು ಮುಗಿದು ಮಾట్లాಡ. ಅಚ್ಚ, ಅಕ್ಲೆ ಇತ್ತಿನಕ್ಲೆ ನಮ್ಮ ಬೈದಿನವರು. ಅವನ್ನೇ ಕೂಡ. ಆತ. ಅರಸುಲೆ, ಆಂಡ ಕಾರ್ಯಕ್ರಮ ಗೊಂತ ಪೊರ್ತುಂಡು. ಅಲ್ಲ. ನಿಶ್ಚಿತಾರ್ಥ. ಆತ. ಮೂರ್ತ ಇತ್ತೆ. ಗಲ್ಲಿಗೆ ಪೊರ್ತುಂಡು. ಅಂದಂದನು ಮೂರ್ತ ಇತ್ತದ್ದು. ಆಂಡ ಮಣಿಪಂದ ಕುಲ್ಯಲ ಬಲ್ಲಿ ಮೂರು. ಐಕ ಬೋರ್ಡ್ ಆಫ್ ವ್ಯವಸ್ಥೆ ಮಲ್ತ. ಕಾರ್ಯಕ್ರಮ ಅದು. ಅಂತಪ್ಪ. ಅಂದ. ಮನೋರಂಜನಾ ಕಾರ್ಯಕ್ರಮ ಬಂತು. ಅವು ಬೋಡ. ಅದೇ. ಒಂದು ದುಂಬುಡು ಪರಂಪರೆ ಅದು. ಅಂದ. ಆ ಕಾರ್ಯಕ್ರಮ ಬೋಡ. ಇತ್ತೆ ನಂಗೆ ಪೊರ್ತು ಕರಿಪೆ ವ್ಯವಸ್ಥೆ ಮಲ್ಪಮ್ಮ, ಪೂರ ವ್ಯವಸ್ಥೆ ಮಲ್ಪ ಬಲಂಗ. ಒಂದು ನನ್ನ ಮಗ ಓ. ಇದರಲ್ಲಿ ಅನುಭವ ಹೌದೌದು. ಒಬ್ಬರೊಂಜಿ ಶುರು ಮಲ್ತು. ಸರಿ ಮಲ್ಪುರ. ಮನೋರಂಜನಾ ಕಾರ್ಯಕ್ರಮ. ನಾವು ಇತ್ತಿಂದ ಅವೆನ್ ದಾಯ ಬತೊಂಬ ಇದ್ದೀವಿ ಸರಿ ಅಂಚೆ ಇಂಚಿ ತಿರ್ಗ ಉಂಡಾಯ ಶಿಸ್ತಿತ್ತು. ಶುರು ಮಲ್ತು. ಅರಸುಲೆ. ನಮ್ಮಂತೆ ಮೌನಾಡಿಸ್ತಾರೆ ಬಾರಿ ಪೊರ್ಲ ಕಾರ್ಯಕ್ರಮ. ಇನ್ನು ಸುರುತ ಕಾರ್ಯಕ್ರಮ ಚೀಟಿ ಬರೀ. ಓಯ್. ಆ ಬಾತೆನು. ಜನ ಏನು ಗೊತ್ತಣ್ಣ, ಮಿತ್ತು ತಿರ್ತು ತೂದು ಬತ್ತೆ. ಮಂತ್ರಿ ಮಗಿಗೆ. ಮಂತ್ರಿ ಮಗತ್ತೆ. ಹಿಂಜ ಮಿತ್ತು ತೋರ್ಸು. ಹೌದಾನೆ. ನಿರ್ಮಿತ್ತು ತೋರ್ಸು. ನಿನ್ನರ್ದು ಉತ್ತವಲ್ಲೇ. ಮಂತ್ರಿ ಬಗ್ಗೆ. ನಮಸ್ಕಾರ. ಸುರುತ ಕಾರ್ಯಕ್ರಮ ಚೀಟಿಡು ಬರೆದಿತ್ತ ಐಟಿ ಎಂಚಿನ ಬರ್ಪುಂಡು ಅವನು ಮಂತು ದೋಜವು. ಕೂಡ ಒಂದು ಚೀಟಿ. ಅಂದ ಮೂಕಾಭಿ ಅಭಿನಯ, ಮೂಕಾಭಿನಯ. ಆ ಚೀಟಿಡು ಬತ್ತಿಲ್ಲ ಅಭಿನಯ. ಅಭಿನಯ. ಮಲ್ಕೊಡೊಂದು. ಚೀಟಿ ಒಂದು 5000 ಬೈದುಂಡ. ಭಾರಿ ತಾಪತ್ರ ಇಡುಲ್ಲ. ಚೀಟಿ ನಂಗೆ ಓಡಿದ್ ನಾವು ಹೊರಗು. ಅರ್ಧ. ಇದ್ದೆ ನೀರೆಂದು ಸುರು. ಎಂಕ್ಲರ್ದೆ ಶುರು. ಶುರು. ಎಂಕ್ಲರ್ದೆ ಶುರು. ಆ, ಆ, ಹೌದಾ? ಆವತ್ತ ಬಾ ಸಿಸ್ತಿನಾಡು. ಈ ಮನ್ಪುವತ್ತ ಮೂಕಾಭಿನಯ ಅರಸುಲು ದಿಪ್ಪೇರು. ಯಾನದ ಪೊಡ ಮಗ, ಓದು ಬಲ ಮಗ. ಕ್ರಮ ಕೊಡು. ಹಚ್ಚಿ ಮಾಡು. ಕ್ರಮ. ಮೂಗನಂತೆ ನಟಿಸು, ಮೂಗನಂತೆ ನಟಿಸು. ಅಂದಾಜಣ್ಣ. ಇನ್ಯಾಗೆ. ಮೂಗನಂತೆ. ಪ್ಯಾ. ಓ ಬ್ಯಾ ಬ್ಯಾ ಅಲ್ಲುಂಟಿನ. ಉ, ಉ. ಬ, ಒಂದು ಬರಕ್ಕೆ ಬಾ ನೋಡಿ ಯಾಕೆ. ಉ. ಪುರಾಣದಲ್ಲಿ. ಆಂಡ ಆನ ಅಭಿನಯ. I. ಆತೇರ್ ಬೈ ನಾನು ಕಮ್ಮಿ ಅನ್ಪ್ರಾಪ್ತ ಆತೇರ್ಜಿ. ಅತ್ತೆಜ್ಜಿ. ಎಂಚ ಅಭಿನಯ ಎಂತ ಆಯ್ತು? ಬಾರಿ ಬರಲ್ಲ. ಬಾರಿ ಬಾರಿ ಎಂಚ ಮಲ್ತೆ ಮನ್ಪಿನ ಮುಖ್ಯ. ಮಲ್ತೆ. ಭಾಗವಹಿಸಾಯ್ತು. ಆತ. ಅವು ಕೂಡ. ಇತ್ತೆ ನನ್ನ ನಿಕ್ಲೆಗ್. ಎಂಕ್ಲ. ಏರ್ ನಿಕ್ಲೆಗ್. ಏನುಲೆ ಏನುಲೆ ಕಡಿಮೆ. ಐಟ್ ಬತ್ತಿನ ಮಲ್ಪೊಡು. ಊರದೇ ಬೋಟು ಎಲ್ಲಿದೆ ಬೋಟು ಪ್ರಮೋಟ್ ಅವು ಮಾತ. ಹೆಣ್ಣಿನಂತೆ ನಟಿಸುವುದು. ಹೆಣ್ಣಿನಂತೆ ನಟಿಸುವುದಲ್ಲ. ನಟನೆ ಮಾತ್ರ. ನಟನೆ ಮಾಡುವುದು. ಸರಿ ತುಲೆ ಅವೇನೆ ತುಲೆ. ಅವು ಎಂಕ್ ಹೋದರೆ ಬರ್ತದೆ ಅಲೇ ಅವೇಗೆ. ಅಂದೆ ಮಲ್ಕೊಡ ಇನ್ನೇರಿ. ನಮ್ಮ ಮರ್ಯಾದೆ ಪ್ರಶ್ನೆ. ಅಂದೆ ಮಲ್ಕೊಡ ಇನ್ನೇರಿ. ಯಾರು ಸೋತಾರ ಸೋತ. ಸೋಪನ ಪ್ರಶ್ನೆ ನೆತ್ತಿ ಶಿಸ್ತುದ ಸೀನಾ ಪೆತ್ತಿನ ಅಲ್ಪ ಸೋಪರ ಸಾಧ್ಯನೇ ಹಾ. ಮರ್ಯಾದೆ ಪ್ರಶ್ನೆ. ಏರ್ ಪೋಂಡಲ್ಲ ಏರ್ ಇತ್ತುಂಡಲ್ಲ ಸೋಪರ ಸಾಧ್ಯ ಇಜ್ಜಿ ಆತ. ಕೊರ್ಲಾವು. ಅದೇ ಮಹಾರಾಷ್ಟ್ರ. ಇದೇ. ಅದೇ ನಿಖಲ್ ಪೂರ ಎನ್ನ ಅಲ್ಪದ ಆಯ್ತಾ. ಎನ್ನ ಪರಿಚಯ ಇದ್ದೀರಿ, ಎನ್ನ ಪರಿಚಯ ಇದ್ದೀರಿ. ನಿಂದ ಸಾಲ. ಎನ್ನ ಸರಿ ತೂಲೆಗೆ. ಸರಿ ತುಂಡ ಕಲೆ ಉಡವು. ಯಾನಿಂಜಿ ಏತ್ ಪೊರ್ಲತೆ. ಏರಿ. ಯಾನು. ಕರಿಯೂರ್ ಸದಾತಲ. ಇದೇ ಈರಣ ಮದ್ಮೆ ಬಂದ್ ಬಂತಾರು. ಈರ ಮನೆಯತ್ತೆ ಮುರಣ ಮದ್ಮೆ ಬಂದು. ನಾನು ಓಲು. ಇಂದೇ. ಹಾ. ಮದ್ಮೆ ಆಲೆ. ಲಗೆ ಆಲ್ತೆ. ಇಂದೇ ಮದ್ಮೆ ಆಲೆ. ಪೂರ ಬತ್ತು ಏನು ಪೊರ್ಲು ಲೆತ್ತ ರಾಸಿ. ಇಂದೇ ಪದಿಮೆ ಆಲೆ. ಲಗೆ ಆಲ್ತೆ. ಚಪ್ಪಲ್. ಏನಿ ನಾವು ಮಾಡಬಾರ್ದು. ಎಂಜಾಂಡು ಎಂಜಾಂಡು ನಟ ಭಯಂಕರ. ಇದ್ದಾರೆ ಭಯಂಕರ ಸೋಪರ ಬಲ್ಲಿ ತಾನೆ ಆಡ್ಬೇಂಡ ಭಯಂಕರ ಅಲ್ಲ ಕೊಡ ಒಂಜಿ ತಿಂತು ಈರ್ಸೋತು ರಟೋಡ್ ಸಪೋಣಗ ಅವನ್ ಜನ ಆಪೆ ಮರ್ಯಾದೆ ಉಂಟೆ. ಅರಸುಲೆ ಭವಿಷ್ಯ ಉಂಟಾಗಿ ಭವಿಷ್ಯ ಉಂಡ ಐಶ್ಯ ಮರಿದಿನಿ ಒಂಜೆ ಏರು ಮಲ್ಪುನಿ ಏರು ಮಲ್ಪುನಿ ನನ್ನ ಏರ್ಲ ಅಂಚಿನ ಕಲಾವಿದೆ. ಅವಕಾಶ ಕೊಡು. ಅವಕಾಶ ಆತ. ಅಕಲಕಲ ವಲ್ಲಭ. ಅರೆ ಒಂದು ಬೇಗ ಬೇಗ ಕಾರ್ಯಕ್ರಮ ಬೇಗ ಆರೇವು ಬೇಗ. ಆರೇವು ಒಂದು ಇರೇಗ ಅವೇ ಇರೇಗ ಎಂದಲ್ಲ ಎಂಟಿಚ್ಚಿ ಏನ್ ಮಾಡಿ? ಎಂಕ್ ಉಂಡು ಉಂಡು ಭಾಗವಹಿಸಾರ. ಉಂಡು ಅಂಡ ಇಂಕ್ ಮತ್ತ ಅವುಗಳ ಮಲ್ಪದ ಅಭ್ಯಾಸ ಅಂಡ ಇಂಕ್ ಈ ಧಾರ್ಮಿಕ ಪ್ರವಚನ ಶಿಸ್ತುದ ಬಗ್ಗೆ ಕ್ರಮದ ಬಗ್ಗೆ ಭಜನೆ ಭರತನಾಟ್ಯ ಇಂದು ಮಾತಾಂಡ ಎಂಕ ಮನಿಯರ ಅಪ್ಪಿಜಿ ಐಟ ಅವೇ ಬತ್ತಿತ್ತಂದ ಅತ್ತ ಸರಿ ದೆಪ್ಪದತ್ತ ಅಕ್ಕೇರಿದ ನಮ್ಮ ವೈಕಲ ಹೊಡಿಜ ನಮ್ಮ ದಾರ್ಲ ಎಂಚಿನಾಂಡಲ ಮಲ್ಲ ಎಂಚಿನಾಂಡಲ ಮಲ್ಲ ನಮ್ಮ ದಾರುಲ ನಮ್ಮ ಸೋಪರ ದಾರಿ ಭಾರಿ ಸುಲಭ ಅತ್ತ ಗೋವಪ್ಪ. ಹುಚ್ಚನಂತೆ ನಟಿಸು ಒಂದು ಈರೆಗೆ ಶುರು ಹುಚ್ಚನಂತೆ ನಟಿಸು ಈರೆ ಹುಚ್ಚನಂತೆ ಅರೆ ಮರ್ಲೆ ಮಲ್ಪೋಡು ನೆಜ್ಜಿ ಗೊತ್ತಾ? ಮರ್ಲೆ ಲೆಕ್ಕ ಅತ್ತ ಪಣ್ಯ ಅದು ಸತ್ಯ ಬಂಡೆ ಹೆಚ್ಚಿನಗೆ ಮರ್ಲೆ ಮಲ್ಪೊಡ್ದು ಆಂಡ ಅಂಚ ಬಂಡ ಆಪುಣ ವೇದಿಕೆ ಉಂಡು ಅಭಿನಯ ಮಲ್ಪೊಡು ಒಂದು ಬಿರುದಿಜ್ಜ. ಇರೆಗೊಂಜಿ ಎಡ್ಡೆ ಬಿರುದು ಆರೋಗ್ಯ ಕೊಡ್ತಿದ್ಯಾ? ಸುಲಭ ಅಂದ ಅಭಿನಯ ಅಂತಾರೆ ಹಾಸ್ಯದ ರಸದ ಬೊಕ್ಕಡೆದ ಬಿರುದು ಕೊಡ್ತೀನಿ. ಆಸೆ ದುರ್ಸು ಹಾಸ್ಯದ ರಸ ಇತ್ತೆ ಆಸೆ ದರಸು ನಿಕ್ಲ ಮರ್ಲೆ ಓಯ್, ಆಸೆಗೆ ದರಸು. ಸೋತರಣ ಸೋತ ಆಮ, ಮರ್ಯಾದೆ ಪ್ರಶ್ನೆ. ಜಾಮಲ್ ಪ್ಯಾನ್ ಸತ್ಯ ಬರೋದಲ್ಲ ಒಂದು ಮರ್ಲೆ ಇರ್ಬೇಕನ ಮರ್ಲೆ ಮರ್ಲೆ ಇರ್ಬೇಕು ಮರ್ಲೆ ಅಂತ ಒಬ್ಬ ಸುಮಾರು ಬರ್ತದೆ ನಮಸ್ಕಾರ ನಮಸ್ಕಾರ ಅದು ಸೌಖ್ಯನಾ ಕೆಲವರಿಗೆ ಬರ್ತಾರ ಅರಸುಲ ನಮ್ಮ ಫಿರ್ಕಿಲೇಕ ಬಾತರು ಅರಸುಲತೆ. ಆಯ್ತು ಒಂದು ತ್ಯಾಗ ಬರ್ತದೆ. ದಿಕ್ಕಿನ ಭಾವ. ಹೇಳು ತಪ್ಪಿ ಬಡಾಪುರದಿಕ್ಕು ಕೆಟ್ಟಂತ ದೀಪ ಪೂಜೆ ಕಷ್ಟಯ ಪಾತ್ರలకు ಮಾತಾಡು ಅದಾದ ವಿಷಯ ಯಾರಿಗಾರಿಯ ಹಿರೇ ಗೊತ್ತು ಸರ್ ಹೆಂಗ್ ನಿಕ್ಕೋತಿದ್ಯಾ ತಾಯಿ ಎಲ್ಲ ಕೆಟ್ಟಲ್ಲ ದೀಪದಿ ಯಾರು ದೀಪ ಈ ಬಣ್ಣತೆಯ ಏ ಹೀರೋ ಅಳಿತಾರ ಮಗ ಕುಡಿದಿತ್ತೆ ಹಿರಿಯರಿ ಕಣ್ಣು ಕೂಡ ಊರ್ದ ಅರಸು ಊರ್ದ ಅರಸೊಂದು ಮರಲಾ ಗೊತ್ತುಂಟು ಓ ದೇವರೇ ಅರಸುಲೆ, ಅಭಿನಯ ಅವು. ಈ ಮರಳೆ ಸಾವಾಸ ಅದ್ಭುತ ಮಾತ್ರ ಅಭಿನಯ ಚಕ್ರವರ್ತಿ ಪಂಚಿ ಪೂಜೆ ಬಂತ ಹತ್ತಿಯ ಅರಸುಲೆ ಹಾಡಿಗೆ ನನಂಜನ ಕಾರ್ಯಕ್ರಮ ಅಂತ್ಯಾಕ್ಷರಿ ಅಕ್ಷರಗಂತೇನ ಅತ್ಯಂತ ಕಡೆತ ಅಕ್ಷರ ಹೂ ಬರ್ಕೊಂಡು ಐತ ಪದ ಬನು ಪದಲ ಎಡ್ಡೆಡ್ಡೆ ಭಜನೆ ಭಾವಗೀತೆ ಒಂದು ಪಂಡಂತ ಒಂದು ಅಂಕ ಹೆಚ್ಚಂದು ಆ, ಕಡೆತ ಅಕ್ಷರದ ಪದ್ಯ. ಅಂದು. ಆತ. ಒಮ್ಮೆಲೆ ಒಯ್ದು ಶುರು ಮಲ್ಪುನು ವಿಘ್ನ ವಿನಾಶಕ್ಕೆ ನಂಚಿನ ಗಣಪತಿ ದೇವಿಯರ ಸುಗಿ ಪುರ್ದು ಈ ಕಾರ್ಯಕ್ರಮ ಶುರು ಮಲ್ಪಡು ಎಡ್ಡೆ ವಿಚಾರ. ಏರ್ ಮಲ್ಪು ಏರ್ ಮಲ್ಪುರಿ ಈ ಮಲ್ಪದ ಅದೇ ಗಜವದನ ಬೇಡುವೆ ಗಜವದನ ಬೇಡುವೆ ಗೌರಿ ತನಯ ಜಗವಂದಿತನೆ ಸುಜನರ ಪುರೆವನೆ ಗಜವದನ ಬೇಡುವೆ ಗೌರಿ ತನಯ ತ್ರಿಜಗವಂದಿತನೆ ಸುಜನರ ಪುರೆವನೆ ಗಜವದನ ಬೇಡುವೆ ಗೌರಿ ತನಯ ಗೌರಿ ತನಯ ಯಾ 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 ಯಾಟ್ ಯಾ ಯಾ ಯಾಟುಂಡ ಯಾಟ್ ಯಾಟ್ ಶುರು ಮಲ್ಪು ಯಾರ್ದು ಸುರ ಯಾರಿಗೂ ಕಾಣ ತಂದೆ ಅಲ್ಲ, ಅಲ್ಲ. ಅವು ಇಚ್ಚಿ ಅವು ಇಚ್ಚಿ ಇದ್ದು. ಭಾವಗೀತೆ ಭಜನೆ ಮಾಡೋಡು ಅದಕ್ಕೂ ಮನೆ ಮನೆ ಅದೇ ನಿಕ್ಲ ಸ್ವತರ ಹಾ ಬೇರೆ. ಯಾದವನೇ ಬಾ ಯದುಕುಲ ನಂದನ ಮಾಧವ ಮಧುಸೂದನ ಬಾರೋ. ಯಾದವನೇ ಬಾ ಯದುಕುಲ ನಂದನ ಮಾಧವ ಮಧುಸೂದನ ಬಾರೋ. ಸೋದರ ಮಾವನ ಮಧುರೆ ಕೆಡೆಯಿದೆ, ಸೋದರ ಮಾವನ ಮಧುರೆ ಕೆಡೆಯಿದೆ. ಯಶೋದ ತಂದ ನೀವಾರೋ, ಯಶೋದ ತಂದ ನೀವಾರೋ. ಅದ್ಭುತ. Road road. Road ಇರು ಮಗನ. ಗೊತ್ತಾಂಡ? ರೋಡು ರೋಡು. ಕಡೆತ ಅಕ್ಷರ. ಹಾ. ರೋಡು. ರೋಡ್ ಉಂಟಾ? ಹೋಯ್ತು. ಅಂಚೆತ್ತಿ ರೋಡು. ಹಾ, ಹಾ. ರೋ ಅಕ್ಷರ. ರೋ ಅಕ್ಷರ. ರೋ ಅಕ್ಷರ. ರಾಯರು ಬಂದರು, ರಾಯರು. ಅಯ್ಯೋ ದೇವೇರ್, ಪನ್ನೀರ್ ಇಚ್ಚಿ ಸ್ವಾಮಿ ದೇವೇರ್ನ. ಪನ್ನೊಳ್ಳೆ. ಇತ್ತ ಎಂಕ್ಲಾಗತ್ತ ಅವಕಾಶ ಎಂಕ್ಲು. ಆವ, ಆವ. ರಾಮ ಮಂತ್ರವ ಜಪಿಸೋ ಹೇ ಮನುಜ, ರಾಮ ಮಂತ್ರವ ಜಪಿಸೋ, ರಾಮ ಮಂತ್ರವ ಜಪಿಸೋ ಹೇ ಮನುಜ, ರಾಮ ಮಂತ್ರವ ಜಪಿಸೋ. ಆ ಮಂತ್ರ ಈ ಮಂತ್ರ ಏನು ತಲೆ ಕೆಡಬೇಡ, ಆ ಮಂತ್ರ ಈ ಮಂತ್ರ ಜಪಿಸಿ ಕೆಡಬೇಡ. ಸೋಮಶೇಖರ ತನ್ನ ಭಾಮೆಗೆ ಹೇಳಿದ ಮಂತ್ರ. ಭಾರಿ ನಾಯಕ, ಭಾರಿ ನಾಯಕ. ತಾ ಬಂದ ತಾ. ಹಾ, ತಾ. ತಾ. ತಾ ಬಂಡ ತಾ ತೋ ಓಲ. ಅವಲ. ತೋ ತೋಡು ತೋಡು ರಂಗ. ಮೂರುವರ ತೋಡು ಅವು ಅಂಚತ್ತು. ತೋಳು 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 ರಂಗ. ಅಯ್ಯಪ್ಪ, ಬದಲಾಗಿ. ಬದಲಾಗ್ತದೆ ಅವು ಅಂಚನೆ ನೀರು ಬಂದ ಬದಲಾಗಿ. ಈ ಬಂತಲ್ಲ. ತಿರುಪತಿ ವೆಂಕಟರಮಣ ನಿನಗೆ ಬಾರದು ಕರುಣ, ನಿನಗೆ ಬಾರದು ಕರುಣ. ತಿರುಪತಿ ವೆಂಕಟರಮಣ ನಿನಗೆ ಬಾರದು ಕರುಣ, ನಿನಗೆ ಬಾರದು ಕರುಣ. ನಂಬಿದೆ ನಿನ್ನಯ ಚರಣ, ಪರಿಪಾಲಿಸಬೇಕು ಕರುಣ ಕರುಣ. ಭಾರಿ ನಾಯಕ. ಭಾರಿ ಬರ್ಲುದ. ಕಾರ್ಯಕ್ರಮ ಒಂದು ಭಾರಿ ಬರ್ಲು. ಅಕ್ಷರ ಮುಗಿನ. ಬತ್ತರಿ ಬತ್ತರಿ ಮಾನು ಬತ್ತರಿ, ಎಂತನ ಮಾಲಂದು ಇರದು ಬತ್ತರಿ. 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 ಬತ್ತರಿ ಬತ್ತತಿ ಮೂಳು ಸಾಹಿತ್ಯ. ಓಡೆ ಗುಣ. ಏನು? ಓಡೆ ಮುಟ್ಟ ಇಲ್ಲ. ಮರ್ಯಾದೆ ಮುಚ್ಚ ಅಂಕ ಮರ್ಯಾದೆ ಮಲ್ಲೆ ಬಲ ಮರ್ಯಾದೆ ಕೊಡ್ತೀಯ ಬಲ. ಮರ್ಯಾದೆ ಹಿಂದೆ ನೋಡು. ಏ ಪಕ್ಕಿ ಹೋಗ್ತೀನಿ. ಮರ್ಯಾದೆ ಮಲ್ಲೆ ಬಲ ನಂಗೆ ಗೊತ್ತನತ. ಈ ಪೊರ್ಲುದ ಕಾರ್ಯಕ್ರಮ ಕಡೇತ ಒಂಜಿ ಗಳಿಗೆವು. ಲಗಾರಿ ಬರ್ತಾರ. ಅಂತ್ಯ ಅಕ್ಷರ ಇತ್ತ. ಮುಗಿಂಡು ಅಂತೆ. ಅಂತ್ಯಾಕ್ಷರಿ ಆತ ಬುರ್ಲಾ ಅಂತದೆ ಬತ್ತಲ. ಮೇ ಮೇರ್ ಜಾಣೇರ್ ಪಟ್ಟದ ರತ್ನ ಮಗೇನ ಮಗಮೆ ಅದಕ್ಕೆ ಮ್ಯಾಗ ಎನ್ನ ವಿಷಯ ಗೊತ್ತುಜಿ. ಮರ್ಯಾದೆ ಮಾ ಮುಖ್ಯ ಬಲ ನಂಗೆ. ನಮ್ಮ ಬರಂದ ಆ ಕಾರ್ಯಕ್ರಮ ಇನ್ನು ಮುಟ್ಟ ಶುರು ಆತಜಿ. ಮುಗಿತಾಂಡತೆ. ಎಂಜ ಮುಗಿಯೋ? ಮುಗಿತಾಂಡ. ಎಂಚ ಮುಗಿಯೋ? ಎನ್ನ ಭಾವನೆ ಇಲ್ಲ ಲಾಪಿನ ಕಾರ್ಯಕ್ರಮಕ್ಕೂ ಯಾನ ಬರಂದೆ ಎಂಚ ಮುಗಿಯೋಣ, ಎಂಚ ಮುಗಿಯೋಣ? ಇಲ್ಲ ಇಲ್ಲ, ಇದಾನೆ ಕೂತ್ಕೊಳ್ಳೋ ಸಂಬಳ. ಯಾರು ಬರಂದೆ ಎಂಚ ಶುರು ಆಯ್ತು? ಎಷ್ಟೇ ಕಾರ್ಯಕ್ರಮ ಅವ್ನು. ಕಾರ್ಯಕ್ರಮ ಇಟ್ಟು ಎನ್ನ ಇಲ್ಲದೆ ಈ ಏರಿಯಾ ಪಣ್ಣೇರೆ ಎಲ್ಲದು ಹೆಂಗ್ ಗೊತ್ತು ಜೆ, ಹೆಂಗ್ ಮರ್ಯಾದೆ ಮುಖ್ಯ. ಆಂಡ್ ಆಂಡ್ ಸ್ವಾಮಿ. ಒಕ್ಕ ಯಾರು ಬತ್ತಿನ ಹಿಡಿದು ಒಕ್ಕ ಅಂತೂ ಸರಿ ಅಂತೂ ಸರಿ ಗಿಂತೂ ಸರಿ ಪೂರ ಶುರು. ಇರಗಿತ್ತೆ ಪದ ಬನ್ನೋಡ. ಇದಕ್ಕೆ ಸಮಾಧಾನ ಆರೆ. ಎಂಗಳ ಪದ? ಓ, ಬಾಜಿ ಚೊರೆ. ಅಂದ. ఆయన ಸುಡು. ಏ ಇನಿ ಮಾತ್ರ. ಏಪು ಅವಕಾಶ ಕೊರ್ಕ ಏರಡಪುರ ಏತೇತ ಪ್ರತಿಭೆ ಉಂಟು ಏರೇ ಗೊತ್ತುಂಟು. ಮಾತೆಲ್ಲ ಬರಂದೆ ಆ ರಕ್ಕೆ ಸಮೇತ ಇತ್ತೆ ಬತ್ತೀನಿ. ಇದು ಮಾತ ಬರಂದೆ ಎಂಚ ಶುರು ಮಾಡ್ತೀನಿ? ಎಂಚ ಯಾರು ಬರಂದೆ ಅವಳ ಎಂಚ? ಆಂಡ್ ಆಂಡ್ ಆಂಡ್. ಎಂಕಲ ಪದ್ಯವಣೆರೆ ಉಂಡು ಯಾನು ಏತು ಕೋಡಿ ಮತ್ತೆ ಮದುಮೆದವಳು ಗೆಂದದ ಇದೆ ನಿಕ್ಕೊತ್ತು ಬೇ ಒಂಜಿ ದಿನ ನೀರು ತಲುಪಿಟ್ಟ ಹಾ ಬೊಕ ಯಾನ ಎಂಕ ಪದವಣ ಸಮಾಧಾನ ಕಥ ಯಾವ ಮನ್ಪೆ ಪದ ಅವಳು ಈ ಎಂಡ ಸೋಪ ಈ ಎಂಡ ಸೋಪ ಸೋಪುನ ಪ್ರಶ್ನೆ ಪಣೆ ಸಮಾಧಾನ ಈ ಎಂಡ ಸೋಪ ಸೋಪ ತೂಕೊಂಡು ಇವ ಪಣ ಪರಡೆ ಸ್ವಾಮಿಯನ್ನ ಕೆರಡ ಜೀವ ಇರ್ನ ಪ್ರಾಣ ಆಯಿತು ಓರಿಮ್ಮ ಎನ್ನ ದುಡ್ಡು ಯಾನು ಬರ್ಪುನಿ ಏನು ಕೇಳು ನಾಯೇ ನಿನ್ನ ಅಮ್ಮನ ಐಕ್ಯ ಏನೇ ಮನುಷ್ಯ ವಾಮಾನವೇ ಒಟ್ಟಾರೆ ಕೊಡ ಸಕಲ ಒಂತೆ ಸಮಾಧಾನ ಸಮಾಧಾನ ಆಗ್ತದೆ ಒಂದು ಮಾತ ಮರ್ಯಾದೆ ಜನಕುಲತ್ತ ಮಕ್ಕಳು ಶಿಸ್ತಿಗೆ ಮಕ್ಕಳು ಉಂತಿ ಎನ್ನು ಮಾರ ಬಿಟ್ರೆ ಆ ಪೊಣ್ಣನ ಅಮ್ಮೆ ಆ ಪೊಣ್ಣನ ಅಮ್ಮೆ ಮಾಮು ಒಂಚೂರು ಮೇ ಬೇಡ ಚೂರು ಪರಿಯರ ಚೂರು ದಾಲ ಇನ್ನೊಲ್ಲ ಬರ್ತಿದ್ದೀರ ಓ ಬಾವೆ ನೀರಿನ ಕೊಡೆ ಬರ್ಸಾಗಲ್ಲ ಪುನತಿ ಕಾಲಿಗಳ ಎಕ್ಕಡೆ ಜೋರು ಎಂಕೊಂಜಿ ಮರ್ಯಾದೆ ಏನು ಈರೆ ನೀ ಇದಕ್ಕೆ ಬಾವ ಇಲ್ಲ ಮತ್ತೆ ಕಾಕಾಜಿ ಕೊಡ್ತಿದ್ದೇನೆ ನಾನು ಕೊಡ್ತೆ ಈಗ ಬರಿಯರ ಅಲ್ಲಿಂದ ಬಂತೆ ಈ ನಮ್ಮ ಒಂಜಿ ಕುಟುಂಬದ ಈತ ಒಂಜಿ ಕಾರ್ಯಕ್ರಮ ಅನಗ ಯಾನು ಈ ಬಾವೆ ಅದು ಬರಿಯರ ಬಲ್ಲಿ ಉಂಡ ಎನ್ನ ಮರ್ಯಾದೆ ಪಿರತ್ತುವೆ ಮರ್ಯಾದೆ ಇಂಜಿನ ಬಲ್ಪು ಇಂಚನೆ ಓಣ್ ಓಣ್ ಮರ್ಯಾದೆ ಇಂಚನೆ ಬಲ್ಪು ನಂದು ಒಂಜಿ ಚೂರು ತಕ್ಕನ ಹೆಚ್ಚಿಗೆ ತೆತ್ತೊನೆ ಒಟ್ಟಿಗೆ ಅವನ ಎಲ್ಲ ಪರಿಯರ್ಲ ಇಜ್ಜ ಪರಿಯರ್ಲ ಇಜ್ಜ ಕುಲ್ಲಂದು ಈ ಈ ಇಲ್ಲಡು ಪುನಗ ಎಂಕೇತಲ ನೆರಿಯ ಭಾವ ಈ ಎನ್ನ ಬಾವೆ ಈ ಯಾನ್ ನಿನ್ನ ಬಾವೆ ಭಾವ ಭಾವನ ಬಲ ಬೊಕೈರಗ ಬಲ ಮಾಮೂಲಿ ಮೂಡು ಈ ಸೇರ್ದಿನ ಸಭೆಟ್ಟು ಯಪ್ಪ ಎಂಕ ಮರ್ಯಾದೆ ಇಜ್ಜ ಈ ಅಕಲದುರು ಯಪ್ಪ ಈ ಎಂಕ ಮರ್ಯಾದೆ ಎನ್ನ ಮರ್ಯಾದೆ ಕೆತ್ತನ ಯಾನ್ ಇತ್ತೇನೆ ಪೋಪೆ ಚಿತ್ರ ಸಾಲುಗೋರು ಸಾಲುಗೋರು ಯಾನ್ ಇತ್ತೇನೆ ಪೋಪೆ ಚಿತ್ರ ಚಿತ್ರ ಬಂದ್ಪೇಳಿಕ್ ಬಲ ಮರ್ಯಾದೆ ಇಜ್ಜ ಯಾನ್ ಉಂಟುಲೇ ಈ ಸಭೆಟ್ಟು ಯಾನ್ ಇತ್ತೇನೆ ಪೋಪೆ ಗೊತ್ತಾಡ್ತಾ ಮರ್ಯಾದೆ ಕೊಡ್ತಿದಾರ ಯಾನು ಪೋಪಳಿ ಇತ್ತೇನೆ ಪುಣ್ಯಾತ್ಮ ಲೆಪ್ಪುಲೆ ಮಾರ ನಾನು ಬೇಜಾರು ಪಡ್ಚಿ ಆ ನರಮಣಿ ಅಂಚನೆ ಎನ್ನ ಬಾವೆ ದಾದ ಮಲ್ಪು ಬಂದೆ ಮಾತನ್ನು ಒಂಜನೆ ಕುಪ್ಪು ಅತ್ತ ಅತ್ತ ನನ್ನ ತುಂಬದ ಕಾರ್ಯಕ್ರಮ ನಿಶ್ಚಿತಾರ್ಥ ಭಟ್ರು ಬರೋಡತ್ತ ಸಿಂಹ ಸಿಂಹ ಯಾನು ಅಲ್ಲಿ ಪಿಲಿಕುಲು ಏನು ತಿಮ್ಮೆ ಎಣ್ಣೆಂಚಿನ ನರಸಿಂಹ ಅಂತ ಕೈ ಮುಗಿಯಿದೆ ಒಂದು ಈತ ಜನ ಸೇರ್ತಾರೆ ಜನ ಸೇರ್ತಾರೆ ಕೊಟ್ಟಪ್ಪ ಈ ನಡತೆ ಪನ್ಯನು ಎನ್ನ ಮಗನ ನಿಶ್ಚಿತಾರ್ಥ ಅಂತ ಮಗನ ನಿಶ್ಚಿತಾರ್ಥ ಕರಿವರ್ಷ ತಲೆಗೆ ನಾಮಕರಣ ಮಲ್ತು ಬೈನಿ ನಾಮಕರಣ ಒಂದೇ ವಾನ ಮುನಿದ ಭಟ್ರ ಗೊತ್ತಾಗ್ಬಿಡುತ್ತೆ ಕರಿವರ್ಷ ವರ್ಷ ಏತಾಗಿ ಅಂದ ನಾನು ಮಾಮಿ ಮುಂಡಾಸ್ಕೊಂಡು ಸ್ವಾಮಿ ಮದಪ್ಪು ನಾನು ಅತ್ತ ಅಂದ ಅಂದ ಇತ್ತೆ ಎನ್ನ ಮಗಳ ಪುರು ಬಾಲೆತ್ತು ಎನ್ನ ಪುಗೆಲೆತ್ತರಿಗೆ ಬೆಳೆತ್ತಲ್ಲ ನಿಶ್ಚಿತಾರ್ಥತಿ ಹಾ ಪೊಣ್ಣುಲು ಬಲಪ್ನ ಅಂಚಿನ ಅತ್ತ. ಅಂದ ಅಂದ ಪೊಣ್ಣು ಒಲ್ಲ ಪೊಣ್ಣು ಆ ಮಲಪೆ ಭಾರಿ ಬರ್ಲಿಲ್ಲ ಒಂದು ಆನೆ ಒಂದು ಅಂತ ಎನ್ನ ಮಗೆ ಹಾ ಅಂದೆ ಈರ ಬಗ್ಗೆ ಕರ್ನಾಟಕ ಶಿವಾರ್ಜಿ ಭಾರಿ ಬರು ಭಾರಿ ಬರು ಆವಡ ಆವಡ ಕಾರ್ಯಕ್ರಮ ಅರ್ಜುನಪುರ ಊರು ಭಾರಿ ದೂರ ಬರ್ತಾರೆ ಎನ್ನ ಬಾವೆ ಬಾವೇರ ಯಾನೇರ ಗರ್ನ ದಕ್ಕುನಾರ ಕರ್ನಾಟಕ ಪೂರ ಒಟ್ಟಿಗೆ ಅವರನ್ನೇ ಆವಾಡು ಸೀರೆಗಳು ದೈವ ಇಲ್ಲದ ದೈವ ದೇವನೆನ್ನುದು ಹೌದನ್ನ ಅದು ಗಟ್ಟಿ ಸಂತೋಷ್ ಸ್ವೀಕಾರ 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 ಕೊನ್ನಡ ಕೊನ್ನಡ ಆಯ್ತು ಬಕ್ಕ ಪಚ್ಚಿದ ಅರಸುಲೆ ಓ 10 ಜೋಕ್ಲು ಜಂಕ್ ಒರ್ತಿ ಮಗನು ಆಣಗ ಆಣಾದು ಪೊಣ್ಣಗ ಪೊಣ್ಣಾದು ಪೊರ್ಲು ಹಿಡಿತು ತಾಂಕದೆ ಈರ್ನ ಮಗಕ್ಕೆ ಎನ್ನ ಮಗಳನ್ನ ದಾರಮೈತು ಕೊರಪೆ ಒಂದು ಸಂತೋಷ. ಉಂಗಿಲ್ ಉಂಗಿಲ್ ಬದಂ ಉಂಗಿಲ್ ಉಂಗಿಲ್ ಬೊಚ್ಚು ಬಜ್ಜೆ ಉಂಗಿಲೆ ವಾ ಹೌದು ಬಸ್ ಅದು ಸುರುಕೇರು ಪೊಣ್ಣು ಪೊಣ್ಣು ಹಾಡು ಮಗ. ಪಾಡು ಪಾಡು. ಕಾರ್ ಬತ್ತು ಮಗ ಮಾತೆಲ್ಲ ಭಟ್ರೆಲ್ಲ ಸ್ವಲ್ಪ ಹೊತ್ತು. ಹೌದು ಹೌದು ಭಾರಿ ಪೊರ್ಲುಡು ಮದಿಮೆದ ಕಾರ್ಯಕ್ರಮ ಯಾವಡು. ಲಕ್ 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 ಲಕ್. ಭಟ್ರೆ ಭಟ್ರೆ. ನನ್ನೊಂಜಿ ನನ್ನೊಂಜಿ ಕಾರ್ಯಕ್ರಮ ಉಂಟು. ಅಂದ ಅಂದ. ದಾದ ದಿನ ದೀವಡತ ಅವು ಈರೇ ದಿವಸ. ಅಂದ ಅವು ಯಾನೆ ದೀವಡ. ಮತ್ತೊಂದು ದಿನ ಒಂದು ನಮ್ಮ ಬಾಲೆನ್ನ ಪಂಚಂಗನ ಬಾಲೆ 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 ಅಂಗನವಾಡಿ ನಾನೇ ಕಣ್ಣಿಂದ ಕಂತು ಕೊರಿನ ಅವೇಕಿದೆ ಅವರು ಬೋಲು ಮಾಡು ನಾಡ್ಲೆ ಮದಪ್ಪು ನಾನು ಪ್ರಾಯ ಉಡುಪಲೆ. ಊರೆಲ್ಲ ಮದತ್ತುಂಡ ಬಂದು ಪುನರ್ಪು ಪುನರ್ಪು ನೀವು ತಪ್ಪ ಪುನರ್ವಸು ಪುನರ್ ತಪ್ಪು ಅಲ್ಲ ಮೀತನ ಬೊಕ್ಕ ಬಯ್ಯ ಯಜ್ಞನವ್ರು ಗೊತ್ತು ನೀರಿತ್ತಲ್ಲ ಮಿಥುನ ರಾಶಿ ಮರ ರೋಹಿಣಿ ರೋಹಿಣಿ ಅಲ್ಲಿ ನಾಲ್ನೇ ನಕ್ಷತ್ರ ರೇವತಿ ತಟ್ಟಿಗೆ ಬೆಗ್ಗಿ ಅಲ್ಲ ತಪ್ಪಾರ್ತಿ ಮದಪ್ಪು ಸುರೇಶ್ ಬಾವ ಉಮೇಶ್ ಬಾವೆ ಕೊಳಂಬೆದ ಅವನು ಏರಿಯಾ ಉಮೇಶ್ ಬಾವೆ ವೃಷಭ ಮಾರ ಒಟ್ಟಾರೆ ಕುಂಭ ಅಂತೂ ಗೊತ್ತಾಪುಜ ಅನ್ನ ಕುಂಭ ಆತು ಕುಂಬ ಹೆಚ್ಚಿನ ಕನಕ ರಾಶಿ ಮಾರ ತುಂಬ ರಾಶಿ. ಭರಣಿ ಅವ್ರು ಕುಕ್ಕದ ಮುಡಿ ಮಾಡ್ತಾರೆ ಗಾದೆ ಒಯ್ತ ಬರಣಿ ಹೋದ್ ಬರಣಿ ಮಾತಾಡ್ತೀನಿ ಭರಣಿ ನಕ್ಷತ್ರ ನಕ್ಷತ್ರ ಪಂಚಮಿ ಷಷ್ಠಿ ದಶಮಿ ಅಲ್ಲೇ ದಶಮಿ ಕೆಟ್ಟ ದಿನ ಉಂಟು ಐದನೇ ಬಂದು ಲೆಕ್ಕ ಏಪ ಎಕಾರ್ದಿಂದ ನಕ್ಷತ್ರ ಅಲ್ಲಿಗೆ ಅಲ್ಲಿಗೆ ತೋರ್ಸ ನಕ್ಷತ್ರ ಬರುತ್ತು ಸರಿ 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 ಎಂಚ ಆವತ್ತ ಅವ್, ಅವ್, ಅವ್. ಎಂತ ದಿನ ದಶಮಿ ಅವ್. ಹೌದು ಪುಲ್ಲೆತ್ತುಲು ಸರಿ ಭಟ್ರೆ ಬಾರಿ ಬೇಗ ಬರುದು. ಈರೆಗೆ ದಶಮಿ. ಮಾಡೋ ವ್ಯವಸ್ಥೆ ಮಲ್ತೆ ಆವ ಬಾವ ದಶಮಿ ದಾನಿ ನಿಘಂಟ ಅವ್, ಅವ್, ಅವ್. ಮಂತ್ರ ಕೊಟ್ಟು ಬರ್ಬಾ. ಆಚರ ನಿಬಲೆ ಜನ ಕಡಪುಡುವೆ ಅವೇ ಹೌದು. ಸಂತೋಷ ದಶಮಿ ದಾನಿ ಅವ್, ಹೋಯ್. ಬರ್ಬಾ ಇವ್ಳು. ಬರ್ಬಾ. ಎರಡು ಅಂತೆ ಬಾತೆರಡು ಎಂತ ಕುಸಾದ ತರ ಅಂತ ತುಂಬ ಸುಮಾರು ಅಂತ ಇರ್ಲೆ ಕಂಡು ಜನ ಇರ್ತಾರೆ. ನೋಡು ಉಪ್ಪು ತಿಂಜಿತ್ತು. ಅಂತ ಇಟ್ಟ ಕಮ್ಮಿ ಅಂತ ಹೌದು ಬೇಜಾರು ಬಿಡು ದಾದನ ಎಕ್ಕಡೆ ಪಿಸಿನ ನಿನ್ನ ಅಭಿನಯಕ್ಕೆ ನಾನು ಸೋತೆ ಮಾಡ ಆಯ್ತಾ? ಏನಂತ ಕತ್ತಿ ಏನಾದ್ರು ಬಂದದ್ದು ಇರ್ಲೆ ಕಣ್ಣಾರು ಅಂದ ಹೌದು ಇಲ್ಲ ಎಲ್ಲಂಜಿ ಉಂಡತ ನಿನ್ನ ಇಲ್ಲಿಂದ ಏನು ಮುಂದೆ ವ್ಯವಸ್ಥೆ ಇಲ್ಲ ಆನತ್ತ ಅಂಚಿಂಚಿ ಭೇದ ಭಾವ ಇಜ್ಜೆ ಅಂಚಿಂಚಿ ತೋರ್ಸು. ಎಂಚಿನ ಬೋಡಿ ಅಂತ ಕೈ ಬಾರ್ದೇ ಅದೇ ಕೈ ಬಣ್ಣ ಅಂಜತ್ ಎನ್ನನು ಎಲ್ಲಿದೆ ಕೈ ಪಾಯೊಟ್ಟು ಕೇನು ಹಾ. ಅದು ಕೊರ್ಪೇನು ಹಾ. ಅಲ್ಲ ನಿನ್ನ ಗೊತ್ತ ಇಂಕ ತಿಕ್ಕಂದು ಕಡಿಮೆ ಇಟ್ಟು ಏ, ಮಲ್ಲ ಇತ್ತು. ಬೇಜಾರು ಇದು ಇತ್ತು. ಈ ರೀತಿ ಮಾತಾಡು. ಎಲ್ಲ ತೋರ್ಸು. ಅವ. ಇರು, ದಾನ ಮಂಡಿ ಇತ್ತು. ಆ, ಪ್ರೀತಿ ಪಾಡು. ಎಂತ ಗೊತ್ತಾಗ ಏತು ಮಲ್ಲ ಸಭೆ ಇಟ್ಲೆ ಈರೆಣ್ಣು ನಾಡುತ್ತೆ ಹೌದಾರೆ ತೋರಲ್ಲ ನಾಡು ಬರ್ತೇನೆ ಅದು ಅಕ್ರಮಾತ ಪಯ ಈದಾನೆ ಈ ಮುನ್ನ ಓಮುನ. ನೀರು ಬಂದರತೆ ಜವಾಬ್ದಾರಿ ಇನ್ನೇ ಇಲ್ಲದ ಅಚ್ಚ. ಹೌದು. ಆ, ಬರ್ಬೆ ಇದಾರೆ ಪ್ರೀತಿ ಪಾಡು. ಅರಸಲು ಒಂಚೂರು ಅದಕ್ಕೆ ಪುಣ್ಣಮೆ ಚಂದ್ರನ ಮೋನೆ ಪುಣ್ಣಮ ಚಂದ್ರನ ಮೋನೆ ಈ ಮೋನಿಗೆ ಸೋತದಯಾನೆ ಈ ಮೋನಿಗೆ ಸೋತದಯಾನೆ ಆ ಪುಣ್ಣಮ ಚಂದ್ರನ ಮೋನೆ ಈ ಮೋನಿಗೆ ಸೋತದಯಾನೆ ದಿನ ರಾತ್ರಿಲ ಕಣತಿ ಬರುವ ಮಂಟಪದಲ್ಲಿ ಯಾನೆ ದಿನ ರಾತ್ರಿಲ ಕಣತಿ ಬರುವ ಮಂಟಪ ಸೋತನೆ ಯಾನೆ ಮುಳ್ಳ ಕಲುವೆಯೇ ನೀರು ಮುಳ್ಳ ಕಲುವೆಯೇ ನೀರು ಎನ್ನ ಮನಸ್ಸು ನಿನಗೆ ತಂದೇನೆ ಎನ್ನ ಮನಸ್ಸು ನಿನಗೆ ತಂದೇನೆ ನೀರೊಂದು ಸಿಕ್ಕದ ಮೋತಿ ನೆನೆ ಕಂದು ತುಲ್ಲರುದ ರಾತ್ರಿ. ಈ ಒಂಜಿ ಚಿಕ್ಕುದ ಮೋತಿ ನೆನೆ ಕಂದು ತುಲ್ಲರುದ ರಾತ್ರಿ. ಪುಣ್ಣಮ ಚಂದ್ರನ ಮೋನೆ ಈ ಮೋನೆಗೆ ಸೋತುದಯಾನೆ. ಪುಣ್ಣಮ ಚಂದ್ರನ ಮೋನೆ ಈ ಮೋನೆಗೆ ಸೋತುದಯಾನೆ. ದಿನ ರಾತ್ರಿಲ ನೆನಪು.